ಕಮೆಂಟ್ಸ್ ಇಟ್ಲ ಬರೋದಿತ್ತು ಎಂಕಲು 55 ಟೈಮ್ಸ್ ದ ಬದಲು 58 ಮಂತ್ ದ ಪಣ್ಣದು ಅಂಚತ್ ಇತ್ತೆ ತೂಲೆ ಮನ್ಪುನಗಲ ಐತ ಯಾನು ಎಂಚ ಪಂದು ಕೊಡ್ತಿದ್ದಿಲ್ಲ ಅವೇ ಟೈಪ್ ಮನ್ಪುಲೆ 555 ಪಣ್ಣ ಇನ್ನೇನು ಚೂಡು ಟೇಸ್ಟ್ ಓಕೆನಾ ನೆಕ್ಸ್ಟ್ ಗೊತ್ತುಂదా ಏಪಲ ಎಂಕ್ ಬಡಾಪಿನಿ ಇನಿ ಮೇರೆಗೆ ಬಡಾದು ಪೊಯ್ ಚಿಕನ್ ತಿನ್ಕ ಬಿಜ್ಜಿನ ಫೇವ್ರೇಟ್ ಬ್ಲ್ಯಾಕ್ ಕರೆಂಟ್ ಶೋಕುಂಡು ಅಡ್ಡೆ ಟೇಸ್ಟ್ ಉಂಟು ಯಾನು ಏಪಲ ಉಂದಿತ ದೇಕೊಂಡು ಕಾಜು ದ್ರಾಕ್ಷಿ ಸೋನುಗು ಸಾಫ್ಟ್ ಎಂಕ್ ಬಚ್ಚಿದನ್ ಮಾರೆ ಮೊಕಲ ನನ್ನಲ್ಲ ಟ್ರಯಲ್ ಅವೊಂದುಂಡು ಯಾನ್ ಒಂಜಿ ಕಡೆ ಇಟ್ಕೊಳ್ದೆ ಅದುಲ್ಲ ಒಂಜಿ ಚೇರ್ ಇತ್ತು ನೈಟ್ ಬಲ ಚಪಾತಿ Hey guys, namaste. Maata enchullaru saukhyata. So welcome back to my YouTube channel, Kudla Family Vlogs. Ini uncle family sameta enna onji magana birthday undu ilya magana sonuna ancha onji shopping manpere pondula ilya mattada dala malla mattadattu ancha as usual formal ge pondulla ancha ಬಕ್ಕ ಒಂಜಿ ಮುರಣಿದೊಂಜಿ ವಿಡಿಯೋ ಮಸ್ತ್ ಜನಕ್ಕೆ ಏನೊಂದಿತ್ತಿರು 555 ಟೆಕ್ನಿಕ್ ದ ಕುಡರ ಪಾಲನೆ ಪಂಡದು ಬಕ್ಕ ಕಮೆಂಟ್ಸ್ ಇಟ್ಲ ಬರೋದಿತ್ತು ಎಂಕಲು 55 ಟೈಮ್ಸ್ ದ ಬದಲು 58 ಮಂತ್ ದ ಪಂಡದು ಅಂಚತ್ ಇತ್ತೆ ತೂಲೆ ಮನ್ಪುನಗಲ ಐತ ಯಾನು ಎಂಚ ಪಂದು ಕೊಡ್ತಿದ್ದಿಲ್ಲ ಅವೇ ಟೈಪ್ ಮನ್ಪುಲೆ 555 ಪಂಡ 5 ಗಂಟೆ 55 ನಿಮಿಷ ಓಕೆ ಸೊ ಆ ಟೈಮ್ ಎಕ್ಸಾಕ್ಟ್ ಅದು ನಿಕ್ಲ ಒಂಜಿ ವಿಶ್ ಉಂಡತ ಅವೇನ್ ಪಾಸ್ಟ್ ಟೆನ್ಸ್ ಇದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತದು ಬರೆಯರು ಪುನಃ ಗೊತ್ತಾಂಡ ಸೊ ಬಾಯಿಡ್ಲ ಪನ್ನೆ ಅವೇನೇ ಪನ್ನೆ ಆ ಒಂಜಿ ವಿಶ್ ನಿಕ್ಲು ದಿನಟ್ 55 ಸಲ ಬರೆಲಿ 55 ಟೈಮ್ಸ್ ಬರೆಲಿ ಏತ್ ದಿನ ಓನ್ಲಿ 5 ಡೇಸ್ ಹೆಚ್ಚಿನಕ್ಲಿಗೆ ರಡೇ ದಿನಟ್ ರಿಸಲ್ಟ್ ಬರ್ಪುನು ಹೆಚ್ಚಿನಕ್ಲಿಗೆ ಮೂಜಿ ದಿನಟ್ ರಿಸಲ್ಟ್ ಬರ್ಪುನು ಅಂತೂ ಇಂತೂ 5 ಡೇಸ್ ದೊಲೆ ಎಡ್ಡೆ ಒಂಜಿ ರಿಸಲ್ಟ್ ಬರ್ಪುಂಡು ಅಂಚ ಕೆಲದಕ್ಲಿಗೊಂತೆ 5 ದಿನಟ್ ರಿಸಲ್ಟ್ ಬತ್ತಿನ ಹತ್ತನಾಂಡಲ್ಲ ಒಂಜಿ 10 ಡೇಸ್ ದೊಲ ಅಂತೂ ಗ್ಯಾರಂಟಿ ಪಕ್ಕ ಬರ್ಪುಂಡು ಎತೋ ಜನತ ರಿಸಲ್ಟ್ ಬೈದಿನೇ ನಾನು ಎನ್ನೊಂಜಿ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ತೂಲೆ ಬಕ್ಕ ಒಂಜಿ ಯೂನಿವರ್ಸ್ ಟ್ರಸ್ಟ್ ಮಂತನಾಂಡ ಅದೇ ಒಂಜಿ ಅದ್ಭುತ ಆಯ್ನಂಚಿನ ಒಂಜಿ ಮಿರಾಕಲ್ ನಡತೊಂದಿ ಪೋಪುಂಡು ಅಂಚದು ಪುನಗ ನಿಕ್ಲು 100% ಐತ ಮಿತ್ತೆ ಟ್ರಸ್ಟ್ ದಿಲೆ ಬಿಲೀವ್ ಮನ್ಪುಲೆ ಎಸ್ ಎಂಕ್ಲೆಗ್ ಯೂನಿವರ್ಸ್ ಹೆಲ್ಪ್ ಮನ್ಪುನ್ ಪಂಡದು ಬಕ್ಕ ಹೆಚ್ಚಿನಕಲು ವೀನಸ್ ಸ್ಟ್ರಾಂಗ್ ಎಂಚ ಮನ್ಪುನು ದಾದ ಮನ್ಪುನು ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಇತ್ತನಾಂಡ ದಾದ ಮನ್ಪುನು ಕೇನೊಂದು ಇತ್ತಿರು ಸೊ ಅಂತೂಲೆ ಕೂಡ ಇನ್ನಿ ಪನ್ನೊಂದುಲ್ಲೆ ತುಲೆ ಲೆಫ್ಟ್ ಹ್ಯಾಂಡ್ ದಲ್ಪ ತಮ್ ಫಿಂಗರ್ ದ ತಿತ್ತಿಡು ಈ ಒಂಜಿ ಜಾಗೆ ಉಂಡತ ಒಂದು ವೀನಸ್ ಜಾಗೆ ಓಕೆ ಸೊ ಈ ಜಾಗಡು 24 ಬರೆದ ಆಕ್ಟಿವೇಟ್ ಮನ್ಪೋಡು ಐಡ್ದಕ ನಮಕ್ ಕಾಸುಗ ಒವೇ ಒಂಜಿ ರೀತಿದ ಕೊರತೆಪ್ಪುಜಿ ಮನಿ ಫ್ಲೋ ನಂಬರ್ ಒಂದು ಈ ಒಂಜಿ 24 ನಂಬರ್ ಓಕೆ ಒಂದು ವೀನಸ್ ದ ಜಾಗೆ ಈತ್ ಜಾಗ ಫ್ರೈಡೇದ ದಿನ ನೆಕ್ಕೊಂತೆ ಪರ್ಫ್ಯೂಮ್ ಹಾಕದು ಅವೇನಂತೆ ಶುಕ್ರನು ಸ್ಟ್ರಾಂಗ್ ಮನ್ಪುನು ಓಕೆ ಪರ್ಫ್ಯೂಮ್ ಬಣ್ಣದ ಹೇಗಂತ ಪನ್ನಾರು ನಿಕ್ಲು ಪರ್ಫ್ಯೂಮ್ ಹತ್ರ ನಾನು ಓಲ ಸುಗಂಧ ದ್ರವ್ಯ ಓಲ ಹಾಪುಂಡು ನಿಕ್ಲು ಚಂದನದ ಪರಿಮಳ ಬಕ್ಕ ಒಂದು ರೋಸ್ ವಾಟರ್ ಓಲ ಹಾಪುಂಡು ಪರಿಮಳದ ಈತ್ ಜಾಗೆಗೂ ಶುಕ್ರನ ಜಾಗೆ ಈ ಒಂಜಿ ಜಾಗೆನು ಒಂಜಿ ಐಕ್ ತಕ್ಕ ಉಲ್ಲಾಸ ಮಂತನಾಡ ಈ ಜಾಗೆ ಏಪಲ ಒಂದು ಆಕ್ಟಿವೇಟ್ ಆದಿತ್ತು ನಾಡ 24 ಬರಿನ ನಿಕ್ಲೆ ಕಾಸಿಗೆ ಒಂಜಿ ಏಪಗಲ ಕೊರತೆ ಪುಜಿ ತೂಲೆ ಟೆಸ್ಟ್ ಮನ್ಪುಲೆ ನಿಕ್ಲು ಎತೋ ಜನ ಕ್ಲೈಂಟ್ಸ್ ನಕ್ಲೆಗೆ ಯಾನೊಂಜಿ ಈ ಒಂಜಿ ಐಡಿ ಪಂದು ಕೊರಿಬೇಕ ಅಕ್ಲೆಗೆ ಕಾಸಿಗೆ ಏಪಗಲ ಕೊರತೆ ಇಜ್ಜಿ ಬಕ್ಕ ಒಂಜಿ ನೆಟ್ ಬಿಲಿ ವಿಧಿಂಡಾಂಡ ಬೇಗ ಬೇಗ ಪಟ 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 ರಿಸಲ್ಟ್ ಬರ್ಪುಂಡು ಸೊ ಅಂಚ ನನ್ನ ಎನ್ನ ಮ್ಯಾನಿಫೆಸ್ಟೇಷನ್ ದ ಟೆಕ್ನಿಕ್ ದ ವಿಡಿಯೋ ಬರ್ಪಿನಿ ನಿಕ್ಲೆಗ್ ಫ್ರೈಡೇ ಆತ್ ನೆಟ್ಟ ನಿಕ್ಲು ಕಾಪಾಡಾಪುಂಡು ಓಕೆ ಎಡ್ಡೆ ಒಂಜಿ ರೆಸ್ಪಾನ್ಸ್ ಬೈದಿನೆಂಕ್ ಮಸ್ತ್ ಜನ ಟ್ರೈಲ್ ಮಲ್ದಿರ್ಗೆ ಬಕ್ಕ ಬ್ಲಾಕ್ ಮ್ಯಾಜಿಕ್ ದ ಉಂಡ ಇಜ್ಜಪಣದ ಟೆಸ್ಟ್ ಮನ್ಪೆರೆ ಕೊಡ್ದಿತ್ತೆ ಸೊ ಐತ ಕೂಡ ನನ್ನ ಬ್ಲಾಕ್ ಮ್ಯಾಜಿಕ್ ಸಪೋಸ್ ನಿಕ್ಲಿಗೆ ಇತ್ತು ನಾಡ ಅವೇನ್ ಎಂಚ ರಿಮೂವ್ ಮನ್ಪುಣ್ ಪಣದು ನೆಕ್ಸ್ಟ್ ಒಂಜಿ ಫ್ರೈಡೇ ದ ವ್ಲಾಗ್ ಉಡುಪುಣ್ ಎಂಕ್ ಯಾನ್ ಪಂದು ಕೊಪ್ಪೆ ನಿಕ್ಲಿಗ್ ಅಂಚೆನೆ ಮನ್ಪುಲೆ ಓಕೆ ಸೊ ಇನಿತ ಒಂಜಿ ವ್ಲಾಗ್ ಅಡೆ ಎಂಕ್ಲೊಂಜಿ ಎಲ್ಲಿ ಮಟ್ಟದ ಒಂಜಿ ಶಾಪಿಂಗ್ ಉಪ್ಪುಂಡು ಎನ್ನೊಂಜಿ ಸೋನುನ ಒಂದೇತ ಬರ್ಡೇದ ಈ ಒಂಜಿ ಬರ್ಡೇದ ಶಾಪಿಂಗ್ ಉಂಡತ ಆಯ್ನ ಎನ್ನ ಮಗನ ಬರ್ಡೇ ಆಯ್ ಬಕ್ಕ ಬರ್ಪುಂಡು ಅಂಚ ದುಂಬೆ ಬಡ್ನ ಆಯ್ನ ಡ್ರೆಸ್ ನಿಕ್ಲು ದುಂಬೆ ದೂಪಾರ ಐಕ್ ಈ ಒಂಜಿ ಕ್ಲಿಪ್ಪಿಂಗ್ಸ್ ಆಯ್ನ ಬರ್ಡೇದ ನೆಕ್ಸ್ಟ್ ಬರ್ಪುಣು ಅಂಚ ಸೊ ಎನ್ನ ಆಲ್ರೆಡಿ ರೆಡಿ ಆದಾತನು ನನ್ನ ಮುಕುಲ್ಪುರ ಪಿದಾಡೊಂದು ಇನಿ ಪಾಡ್ದಿನ ಡ್ರೆಸ್ ಉಂಡತ ಮಸ್ತ್ ಶೋಕ್ ಆದಲುಂಡು ಅಂಚನೆ ಒಂಜಿ ರೀಸನೇಬಲ್ ರೇಟ್ ಉಂಡು ನಿಕ್ಲೆಗ್ ನೆತ್ತ ರೇಟ್ಗೆ ಶಾಕ್ ಆವು
ಈ ಡ್ರೆಸ್ ದ ಲಿಂಕ್ ನಾನು ಪಿನ್ ಕಮೆಂಟೆಡ್ ಪಾಡ್ದುಪ್ಪೆ ಅವೇನೊಂದು ಲಿಂಕ್ ಒಂಜಿ ಕ್ಲಿಕ್ ಕೊರ್ದು ತೂಲೆ ನಿಕ್ಲೆ ರೇಟ್ ತುನಗ ನಿಕ್ಲಿಗೆ ಶಾಕ್ ಅವು. ಈ ಡ್ರೆಸ್ ಫುಲ್ ಉಂದೆತ ವಿಡಿಯೋ ಮಲ್ದ್ಯಾನು ಶಾರ್ಟ್ಸ್ ಇಡುಂಡು 2 ಶಾರ್ಟ್ಸ್ ಮಲ್ದ್ಯಾನು ಒಂಜಿ ಓ ಪಿಲಗ ವೆಂಕಟಿ ಬಣ್ಣದ ಆ ಒಂಜಿ ಸಾಂಗ್ ಡ್ಯಾನ್ಸ್ ಮಲ್ದೆ ಅಂಚೆನೆ ಬಕೊಂಜಿ ದ್ವಾಪರ ಫಿಲ್ಮದ ಒಂಜಿ ಉಂಡತ ಜೇನ ದನಿಯೋಲೆ ಮೀನ ಕಣ್ಣೋಲೆ ಆ ಒಂಜಿ ಸಾಂಗ್ ಒಂಜಿ ಡ್ರೆಸ್ ಒಂಜಿ ಅಡ್ವರ್ಟೈಸ್ ಇತ್ತು. ಸೊ ಬ್ಯೂಟಿಫುಲ್ ಆದುಂಡು ಸಿಂಪಲ್ ಅದು ಬಾರಿ ಅಫೋರ್ಡೆಬಲ್ ಪ್ರೈಸ್ ಉಂಡು. ಸೊ ಎರೆಗಾಣಲ ಬೋಡಿತ್ತು ನನ್ನ ಆ ಲಿಂಕ್ ಒಂಜಿ ಕ್ಲಿಕ್ ಕೊರ್ದು ತುಲೆ ನಿಕ್ಲೆಗೆ ಶಾಕ್ ಆಪುಂಡು ರೇಟ್ ಪಿದಾಡ್ದಾಂಡು ಎನ್ನ ಸೋನಲ ಪಿದಾಡ್ದಾತನು ಏಪಲ್ ಉಂಡತ ಎನ್ನ ಮಲ್ಲ ಮಗೇನೆ ಲೇಟ್ ತುಲೆ ಇತ್ತೆಲ ಲೇಟ್ ಪಿದಾಡೊಂದುಲ್ಲೆ ಆಂಡಿಗೆ ಇತ್ತೆ ಕೂಡ ಎಂಚಿನವಂತೊಂದುಲ್ಲೆ ಬಿಜ್ಜು ಬಲ ಲೇಟ್ ಏಪತ್ತು ನಲ್ಲ ಲೇಟ್ ಮೇರ್ಲ ಎನ್ನ ಯಜಮಾನ್ರಲ್ಲ ಒಂಜಿ ಬೇಗನೆ ರೆಡಿ ಆದ ಕುಲ್ದಿರು ಅಲ್ಲ ಅಲ್ಲ ವಾಚ್ ನಾಡು ಅಲ್ಲ ಅಲ್ಪ ಉಂಡತ ಉಳ್ಳಾಯ್ಡು ಆಂಡ ರೆಡಿ ಆಯ್ನ ಆಲ್ ಸೆಟ್ ನಿಕ್ಲು ಎಂಜಿನ ಬ್ಲ್ಯಾಕ್ ಅಂಡ್ ವೈಟ್ ಮಾಡ್ದಾರು ಡ್ರೆಸ್ ಮ್ಯಾಚಿಂಗ್ ದಲಕ ಬ್ಲ್ಯಾಕ್ ಅಂಡ್ ವೈಟ್ ಪೋಯತಾ ತೂಲೆ ಮೊಕ್ಕಲೊಂಜಿ ಎಂಚಿನ ಯಾನೊಂಜಿ ಊರುಡ್ದು ಬಿದ್ದಾರ್ದೆ ಮೊಕ್ಕಲೊಂಜಿ ನಾನೆಲ್ಲ ಬರ್ಪುಜಿ ಕೀ ಬಿಚ್ಚು ಬಲ್ಲ ಬೇಗ ಲೈಟ್ ದೆಪ್ಪು ಫ್ಯಾನ್ ಪೂರ ಬಂದ್ ಮಾಡ್ತದನತ ಹಾಂ ಬಲ್ಲ ಫ್ಯಾನ್ ಪೂರ ಬಂದ್ ಆತನತ ಆಂಡು ಪಿದ್ದಾಡಿ ಅಂಕುಲು ನಿನ್ನೆ ಲೋಕ ಬಡ್ಮೆ ತುಲೆ ಎಂಕುಲು ಮುಲ್ಪ ರೀಚಯ್ಯ ಫಾರಮಾಲ್ಗೆ ಯಾಲ ಇಂಬೆಲ್ಲ ಊರುಡು ತುಂಬ ಬತ್ತದು ಉಂಟುದ ಮೊಕ್ಕಲು ಪಿರಾವಡು ಬರೋದಿಲ್ಲರಿಗೆ ಇತ್ತೆ ಒಲ್ಪೊಲ್ಲೆರನ್ನು ಗೊತ್ತುಜಿ ಎಂಕುಲು ಇತ್ತೆ ನಾನು ಹಾಕ್ಲಿಕ್ಕೆ ವೆಯ್ಟ್ ಮಾಡೋದಿಲ್ಲ ಬರ್ಸ ಬರ್ಕೊಂಡು ನಡುಟು ರೇನ್ ಕೋಟ್ ಬಾಡಿಯ ಹಣ ಬರ್ಸ ಬರ್ತಜಿ ಇತ್ತೆ ಮಕ್ಕಳಿಗೆ ವೆಯ್ಟ್ ಮಾಡೋದಿಲ್ಲ ಮಕ್ಕಳು ಓದ್ಲಿರೋದು ನಮ್ಮ ಶೇ ಇಲ್ಲ ಒಂದು ರೇನ್ ಕೋಟ್ ಉಲ್ಲ ಇದೆ ಎಂಕುಲು ಒಂಜಿ ಬೇಗ ಬರ್ತದು ಉಂಟುದ ನೆಟಿ ಶೇ ಮಕ್ಕಳೆಂದಿಲ್ಲ ಎಂಕುಲು ಊರುಡು ತುಂಬ ಬೈದ ಮಕ್ಕಳು ಇತ್ತೆ ಬರೋದಿಲ್ಲೇರು ಪರಡೊಂದು ನಾನಮ್ಮೆ ಸೋನು ಓಲಿತ್ತೀನಿ ಮೆನಿಕುಲು ಬ್ಲಾಕ್ ಆತೀನ ಓಲು ನಂತದಲ್ಪನ ಆನಿ ಅಂಕುಲ್ ಬಂದಂಗ ಬಿಜ್ಜೋದಮ್ಮೆ ಕೊಂಡೊಂದು ಬರೋದಿತ್ತೆ ಆನಿ ಕಾರ್ ಬೇರೆ ಅಂದು ಕೊಂಡೊಂದು ಬರೋದಿತ್ತೆ ಇನಿ ಸರಿ ಬರೋದಿಲ್ಲಗ ಆನಿ ನೆಟ್ಟಿಡ್ದೆ ಬಂದಾಗ ಆನಿ ಕಾರ್ಗೆ ತಾಗದಿತ್ತೀನಿ ಇಂಚ ಈಸೊಂದು ಬರೋದಿತ್ತೆ ಇನಿ ವೀಕೆಂಡ್ ಅದು ಅಂಚ ಫುಲ್ಲು ರೋಡ್ ಫುಲ್ಲು ಜಿಂಜಿದನ್ ಜನ ಇನಿ ಮೂಲ ಭಯಂಕರ ಜನ ಒಲ್ಲೇರು ಬ್ಯಾಕ್ ಕ್ಯಾಮೆರಾ ಪಾಡ್ದು ತುಪ್ಪ ತುಲೆ ಇನಿ ವೀಕೆಂಡ್ ಅದು ಅಂಚನ ಅಂದು
ಹಾಕ್ತಿತ್ತು ಇಂಚೆ ಶೂಸೋದಿನ ಒಂಜಿ ಡ್ರೆಸ್ ಸೆಲೆಕ್ಟ್ ಮಂತ್ ಉಂಟದ ಅವರು ಕ್ಯೂ ಉಂಡಿಗೆ ಟ್ರಯಲ್ ರೂಮುಡು ₹20 ಒಂದು ಅದು ಅಂಚೆ ಒಂಜಿ ಸೆಲೆಕ್ಟ್ ಮಂತ್ ಎಂಚಲ್ಲ ಒಂಜಿ ಹಾಗೆ ಶರ್ಟ್ ಬುಡ್ಚಿಗೆ ಹಾಗೆ ಶರ್ಟ್ ಎಡ್ಡಾಪಿಗೆ ಟೀ ಶರ್ಟ್ ಯಾನು ಒಂದು ಸೆಲೆಕ್ಟ್ ಮಂತ್ ಕೊರಿ ಅವು ಇಷ್ಟ ಅಂತ ಅದನ್ನೇ ಬಿಟ್ಟು ಬೇಗಕ್ಕೇನೊಂದಿಲ್ಲ ಡ್ರೆಸ್ ದೆಪ್ಪು ನೆಟ್ ಹಿಡ್ದಂದ್ರೆ ಎಂತ ಎನ್ನ ಡ್ರೆಸ್ ದೆತ್ತದಿತ್ತಿನ ಅದ ಸ್ಟೈಲ್ ಯೂನಿಯನ್ಗೆ ಬೈದೆ ಮುಲ್ಪ ಪೊಣ್ಣುಲೆಗೊಂಡು ಎಡ್ಡೆ ಸೆಲೆಕ್ಷನ್ ಉಂಟು ಡ್ರೆಸ್ದ ಆಣುಲ್ಲ ಇಜ್ಜಿಂದು ಕೊನೊಂದುಲ್ಲೆ ಎಂಬೆ ಸೋನು ಅದನ್ನೇ ಆಣುಲ್ಲ ಇಜ್ಜ ಅಂತೂ ಇದು ಒಂಜಿ ಟೀ ಶರ್ಟ್ ಸೆಲೆಕ್ಟ್ ಬಂತೆ ಎಂಕಲ ಇಷ್ಟ ಉಂಟು ಇದು ಟ್ರಯಲ್ ರೂಮು ಅಲ್ಪ ಜನ ಉಳ್ಳರಿಗೆ ಅಂಚ ವೇಟ್ ಮಾಡ್ಕೊಂಡು ಇಂಬೆಗ್ ಜಾಸ್ತಿ ಲೈಕ್ ಕಾಪಿನೇ ಬ್ಲ್ಯಾಕ್ ಕಲರ್ಡ್ ಆಯ್ತಾ ಬ್ಲ್ಯಾಕ್ ಕಲರ್ಡೇ ಲೈಕ್ ಕಾಪಿನೇ ಆಂಡು ಪರ್ಚೇಸ್ ಆಂಡು ತುಳಿ ಬ್ಯಾಗ್ ಒಂಜಿ ಬ್ಲ್ಯಾಕ್ ದನಿ ಪತ್ತೊಂದು ಮಾರೆ ಬೇತೆ ಕಲರ್ ಲೈಕ್ ಕ್ಯಾಪುಜಿ ಬ್ಯಾಗ್ ಅಂಚಾಗಿ ಆಂಡು ನೆಟ್ಟೆಡ್ ತಿದ್ದಾಗೆ ನನ್ನ ಕುಡೊಂಜಿ ಕಡೆಗೆ ಮಲ್ಲಾಯಿಗೆ ಒಂಜಿ ದೆತ್ತು ಕೊರ್ರೆಂಡು ಮುಲ್ಪ ಆಯಜಾಗಿ ಬೊಡ್ಚಿ ಬಂದು ಕಲರ್ ಆವ ತೀರೆಗ್ ಟೈಟ್ ಫಿಟ್ಟಿಂಗಾ ಮೂಲ್ತುಲ ಎನ್ನ ಸೆಲೆಕ್ಷನ್ ದನಿ ದೆತ್ತೊಂದುಲ್ಲೇರ್ ಯಾನೆ ಸೆಲೆಕ್ಟ್ ಮಂತ್ ಕೊರ್ನಿ ಮೇರೆಗೆ ಶರ್ಟ್ ಅತಿ ಯಾನೆ ಸೆಲೆಕ್ಟ್ ಮಂತದು ಒಂದು ಬೊಡ್ಚಿತ್ತೇನೆ ಆಂಡ ಯಾನೆ ಸೆಲೆಕ್ಟ್ ಬಂದಿನಿ ಯಾರಿಗೆ ಶರ್ಟ್ ಇಲ್ಲ ಪ್ಯಾಂಟ್ ಇಲ್ಲ ಎನ್ನ ಸೆಲೆಕ್ಷನ್ ದನಿ ಯಾರು ಪಾಡು ಅತಿ ಜೋಕುಲು ಟ್ರಯಲ್ ರೂಮ್ ಪೋತ ಪ್ಯಾಂಟ್ ತುಯರೆ ಸೈಜ್ ತುಯರೆ ಅಂದು ದೇವರ ಎಂಕ್ ಬಚ್ಚಿದನ್ ಮಾರೆ ಮೊಕಲ ನನ್ನಲ್ಲ ಟ್ರಯಲ್ ಅವೊಂದುಂಡು ಯಾನ್ ಒಂಜಿ ಕಡೆ ಇಟ್ಕೊಂಡೆ ಅದುಲ್ಲ ಒಂಜಿ ಚೇರ್ ಇತ್ತು ನೈಟ್ ಕುಂದೆ ಯಾನ್ ಇಡೆಗೆ ಬನ್ನಾಗ ಮೇರು ಎನ್ನ ಕಣ್ಣನಿ ಪನ್ಪಿನಿ ಇನ್ನು ಎಂಕುಲು ದೆಪ್ಪು ಡ್ರೆಸ್ ಈ ದೆಪ್ಪರಲ್ಲಿ ದಯಪಣ್ಣ ಈ ಆನ್ಲೈನ್ ಕೆಲವು ದೆಪ್ಪು ಡ್ರೆಸ್ ಉಂಡು ಐಕೆ ನಾನುಂಡದ ತುಲ ಅಲ್ಪ ಪೂರ ಲೇಡೀಸ್ನ ಡ್ರೆಸ್ ಉಂಡು ದಮ್ಮ ಕಟ್ಟದ ಮನಿಪ್ಪನೆ ಕುಲ್ತೀನಿ ದಯಪಣ್ಣ ಆನ್ಲೈನ್ ಡ್ಯಾನ್ ಮಸ್ತ್ ತರ್ಪವೆತ್ತ ಐಕು ಅಂಚ ಈ ಜೋಕ್ಲಿಕ್ಕಿಲ್ಲ ಬೊಕ್ಕ ಮೇರೆಗ್ಲ ಕಣ್ಣನಿಗ್ಲ ದೆತ್ತು ಕೊರೊಂದುಲ್ಲ ಡ್ರೆಸ್ ದೆತ್ತುಜೆ ಹೆಂಗ ಡ್ರೆಸ್ ದೆಪ್ಪುಡೆ ಇನ್ನ ಖುಷಿಯಿಂದ ಬನ್ಪೇರು ಬೊಕ್ಕ ಬನ್ಪೇರು ಇದನ್ನ ಮಸ್ತ್ ಲೇಟ್ ಆಪುನೊಂದು ಅಂಚೆ ಅಂದ್ ದೆತ್ತೊಂಜಾನ್ ಎನ್ನ ಜೋಕ್ಲೆಗ್ ಬೊಕ್ಕ ಮೇರೆಗೆ ದೆತ್ತೊಂದು ಎನ್ನ ದೆತ್ತೊಂಡ ಕೂಡ ಟೈಮ್ ಆಪುನು ಇಂಕ್ಲೇ ಪಲ ಮಾರೆ ಕತ್ತಲ ನಗಿಡಿ ಬರ್ತೀನಿ ఒక టైంలో యావజి మళ్ళీ జనకు ఆన్లైన్ దెత్తొంది తను ఎంగు సుమారు దెత్తొంది మళ్ళీ ఐ క్యాన్ ఈ సల జస్ట్ వన్ టైం ಆಯುರ್ವೇದಿಕ್ ಆಯುರ್ವೇದಿಕ್ ಅವೇನಾ ಮೀನು ಲಾಸ್ಟ್ ಟೈಮ್ ಕಂದಿತ್ತೆ ಎಂಕುಲು ಶಿರಡಿ ಪ್ರಪೋನಾಗ ಮೂಜಿ ದಿನ ಹೋಗ್ಪ ಪಿದಾಯಿಡೆ ಕಂತು ದೀಂಡಲ್ಲ ಸೈಪುಂಡು ಐಕೆ ಅನುಕೂಲೆ ಮೀನು ಉಂಡು ನೆಟ್ಟೆ ಕಲಕಲ್ಲಾಡು ಬೊಕ ನಮ್ಮ ಅಂಚಿ ಪೋನಾಗ ಐಕ್ ಕುಟ್ಟುಲ ಪಾಡೊಂದು ಐಕೆ ಅನ್ಬಿಟ್ಟು ಐಕ್ ಎಂಕುಲು ಓಲ್ಲ ಪೋಂಡ ಮೂಜಿ ದಿನ ಹೊರಟಪ್ಪ ಐಕೆ ಅನ್ ಪಿಚ್ಚೆ ನಾಯಿ ಓಲ್ಲ ಸಾಂಗ್ ನಮ್ಮ ಎಲ್ಲಡು ಕಂತಿ ಏರಾಣಲ್ಲಿ ಇಲ್ಲಡುಕು ನಮ್ಮ ಹೇಳ್ಕುಲ್ಲ ಕುರ್ಕುರು ಮಾಮಲ್ಲ ಕಂದ ಅಂದು ಬಂದ್ಬಿಡಿ ಅಂದು ಅಪ್ಪ ದೇವರೇ ಆಂಡು ಇಂಚಲ್ಲ ಕೂಲಿ ಬಂದೆ ಗ್ರೋಸರಿ ಇಲ್ಲದೆ ತೊಂಡೆ ಆಂಡ ಕಾರು ಪೂರ ಒಯ್ಪುಣು ಕುಲೆತ್ಪುಣು ಎಂಕು ಜೋರು ಎಂಕ್ ಕೇಪರ ಇಲ್ಲ ಪೋತು ಜಿಂದಾಗ್ತದೆ ಅಪ್ಪ ದೇವರೇ ನಾನೊಂಜಿ ಬಂಜಿ ದಾಲ ಪಾಡ್ಕ ಬಂಡದು ನೆಟ್ಟೇನೆ ಅಂಚೆ ಎಂಕಲ್ ಅಲ್ಪಂಜಿ ಸ್ಟೈಲ್ ಯೂನಿಯನ್ ಡ್ರೆಸ್ ಎತ್ತದಿತ್ತದ ಅವೇನು ಮುಲ್ಪ ದೀಯರ್ ಇತ್ತನು ಇಂಚಿಗೆ ಸ್ಪಾರ್ ಇಡ್ಲದೆ ತೊಂಡ ಡ್ರೆಸ್ ಮಕ್ಳಿಗೆ ಅಲ್ಲ ಏನು ಕೈಟ್ ಉಂಟು ಟೋಕನ್ ನೇರ್ ಬಾರಿ ಸ್ಪಿರಿಟೆಡ್ ಉಳ್ಳೇರಿ ಏಪಲ ಮನಿ ಪೂಜೆ ಅದೇ
ಕೂಡ ಎತ್ತು ಪೋಯಾರ ಯಾನಂಗೆ ಬಾತ್ರೂಮ್ ಹೋದಾರಡ दादा पंड हिंग मक्कर ಅಂತ दादा पैसा भारी सारी शोक निज अवे देपरवंत अदाद गोतुन्ना ಏಪಲ ಎಂಕ್ ಬಡಾಪಿನಿ ಇನಿ ಮೇರೆಗೆ ಬಡಾದು ಪೊಯ್ ಚಿಕನ್ ಬಣ್ಣೋದು Ampur batu-batu beriwena. Ampur batu-batu beriwena. Andu, enke car kuttera surathunare. Ini first time yan batudlo nanta dress deidije. Ijinana first yaane bali pundes tettere. Adi. Ijanaka dala bachidi soyeji papa. Nada me bijju. Bachidina. Ida boda ittaro. Asu. Ala tula. Engu boda ena online ide andu manpini. ಯಾನು ತೂಪಿನಿ ಉಣ್ಣದಾನೆ ರಪ್ಪದೇನೆ ವಿಂಗ್ಸ್ ರಡ್ಡು ಎತ್ತಿನ awal ini encono taste ಓಕೆನಾ ini ketchup ಬರದಲ್ಲ ಕೊಡ್ತಿಜೇರು ಮುರಣಿ ತಿನ್ನದ ಮುರಣಿ ಒಂಜಿ ಆಂಡು ಬಂಜಿ ಅಂತೆ ಪುಲ್ಪೆನಾಂಡು ನಾನು ಯಾನು ಇಲ್ಲಡ ಮರವೈದು ಸುಕ್ಕ ಮಲ್ದೆ ಮಾರೆ ಮರವೈದು ಸುಕ್ಕ ಒಂಚೂರು ಉಂಡು ಮಧ್ಯಾಹ್ನ ಗಟ್ಟಿ ಬ್ಯಾಟಿಂಗ್ ಜಂಜಿಲ ಬತ್ತದಿತ್ತೇನಿ ಸೋನುಲ್ಲಿಗೆ ಮರವೈದು ಒಂದಿತ್ತು ಆತ ಸೋನು ಇಲ್ಲಡ ಮರವೈದು ಸುಕ್ಕ ಮಲ್ದೆ ಅವು ತಿಂತಿ ಮರವೈದು ಸುಕ್ಕ ಮಲ್ದೆ ಒಂಚೂರು ಒರಿದನು ಕಜಿಪ್ಪು ಇತ್ತೆ ಸೋನಿಗೆ ಇಷ್ಟ ಮರವೈದು ಸುಕ್ಕ ಇಟ್ಟು ಅನಸ್ ಮಂತ್ರಿ ಬಕ್ಕ ಜಂಜಿಲ ಕಂತಿತ್ತೆ ಎಲ್ಲ ಬರ್ಡೆಲ್ಲತ್ತ ಎಲ್ಲ ಜಂಜಿದ ಒಂಜಿ ಗೀ ರೋಸ್ಟ್ ಆಂಡ ಮನ್ಪೋಡು ಅತಿ ಜಂಜಿದ ಗೀ ರೋಸ್ಟ್ ಎಲ್ಲೆ ಆಂಡು ಎಂಗಲ ಪೂರ ತಿಂದಾಂಡು ನಾನು ಸೀದಾ ಅಲ್ಪ ಒಂಜಿ ಐಸ್ ಕ್ರೀಮ್ ಒಂಜಿ ತಿಂದು ಸೀದಾ ಸರ್ತ ಇಲ್ಲ ನನ್ನ ಬಿಜ್ಜಿನ ಫೇವ್ರೇಟ್ ಬ್ಲ್ಯಾಕ್ ಕರೆಂಟ್ ಶೋಕುಂಡು ಎಡ್ಡೆ ಟೇಸ್ಟ್ ಉಂಟು ಏನು ಏಪಲ ಉಂದಿತ ದೇಕೊಂಡು ಕಾಜು ದ್ರಾಕ್ಷಿ ದೇಕೊಂಡು ಸೋನುಗು ಸಾಫ್ಟಿಗೆ ನನ್ನ ಕ್ಯಾಮರಾಮನ್ ಸೋನುಗು ಸಾಫ್ಟ್ तुले मैं तुले मित्र है मैं उन्नीस के जी
ಹಾಕೊಂಡು ಹಾಂ ಇಲ್ಲ ನಾನು ಸೋಪ್ ಪಡ್ಕೊಂಡು ತಿರುಗಿ ನಾಟಕ ಇಮ್ಯಾಗ ನಡ್ತುಂಗ ನನಗೆ ಈ ಸ್ಟೇಜ್ಗೆ ಉಂಗ್ಲ ನಡ್ತುಂಗ ಅನ್ನೋದು ಅದ ಆ ಕೋರ್ಸ್ ಅಂತ ಕ್ಲಿಯರಾ ఏ పల బన్న గిడే బన్న ఉంది మనకి షాప్ దింపి ఓకే ఫ్రెండ్స్ ಇಲ್ಲಾಗ ಪಿದಾಡಿ ಅಂಕಲು ಪೂರ ಶಾಪಿಂಗ್ ಬ್ರಾಂಡ್ ಮುಲ್ಪನೆ ವಿಡಿಯೋ ಎಂಡ್ ಮಂತೊಂದುಲ್ಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತೆ ರೆಗ್ಲೆನ್ನ ಉಡಲ್ ಜಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.